ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 30/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿಪೀಟ್ ಆದುಂಡು ಅತ್ತನ ರಿವೈಸ್ ಮುರಳಿ ಆದುಂಡು 33/2000 ಮಧುಬನ. ಮನಸ್ಸಿನ ಆರೋಗ್ಯವಾದ ದಿಯರೆ ಮಧ್ಯ ಮಧ್ಯಡು 5 ಸೆಕೆಂಡ್ ದೆತ್ತೊಂದು ಮನಸ್ಸದ ಎಕ್ಸಸೈಸ್ ಮಲ್ಪೊಲೆ ಅತ್ತಂಡ ವ್ಯಾಯಾಮ ಮಲ್ಪೊಲೆ. ಇನಿ ದೂರ ದೇಶಡು ಪುನಃ ಬಾಪ್ತಾದ ಆರು ಭೌತಿಕ ಪ್ರಪಂಚದ ಬೇತೆ ಬೇತೆ ದೇಶದ ಜೋಕ್ಲಿನ ಮಿಲನ ಮಲ್ಪೆರೆ ಬೈದೇರು. ಬಾಪ್ತಾದಾರು ವಿವಿಧ ಪಂಡ ಬೇತೆ ಬೇತೆ ದೇಶದ ಜೋಕ್ಲಿನ ಒಂಜಿ ದೇಶದ ನಿವಾಸಿದ ಲೆಕ್ಕ ತೂವೊಂದುಲ್ಲೇರು. ಏರು ಒಲ್ಪ ದಾಂಡಲ ಬತುದುಪ್ಪೇರು ಆಂಡ ಮಾತೆರ್ದಲ ಸುರುಕು ಮಾತೆರ್ಲ ಒಂಜೇ ದೇಶದ್ದು ಬೈದೇರು. ಅಂಚಂದು ತಮ್ಮ ಅನಾದಿ ದೇಶ ನೆನಪುಂಡತ್ತೆ, ತಮ್ಮ ದೇಶ ಪ್ರಿಯ ಆದುಂಡತ್ತೆ. ಬಾಬನ ಜೊತೆಗೆ ತಮ್ಮ ಅನಾದಿ ದೇಶ ಕೂಡ ಮಸ್ತ್ ಪ್ರಿಯ ಆದುಂಡತ್ತೆ. ಇನಿ ಬಾಪ್ತಾದ ಮಾತ ಜೋಕುಲ್ನ 5 ಸ್ವರೂಪನು ತೂವೊಂದುಲ್ಲೇರು. 5 ಸ್ವರೂಪಲು ಓವು ಪಂದು ತೆರಿದಿನತ್ತೆ ತೆರಿಯೊಂದರತ್ತೆ. ಪಂಚಮುಖ ಬ್ರಹ್ಮನು ಪೂಜೆ ಮಲ್ಪೊಡಾಪನು. ಅಂಚಂದು ಮಾತ ಜೋಕುಲ್ನ 5 ಸ್ವರೂಪನು ತೂವೊಂದುಲ್ಲೇರು. ಸುರುತವು ಅನಾದಿ ಜ್ಯೋತಿರ್ಬಿಂದು ಸ್ವರೂಪ ತಮ್ಮ ರೂಪ ನೆನಪುಂಡತ್ತೆ, ಮರೆತು ಪೋಪುಜತ್ತೆ. ರಡ್ಡನೆ ಆದಿ ದೇವತೆದ ಸ್ವರೂಪ ದೇವತಾ ಸ್ವರೂಪಗೂ ಮುಟುದರತ್ತ. ಮೂಜನೆವು ಮಧ್ಯಡು ಪೂಜ್ಯ ಸ್ವರೂಪ ಅವು ಕೂಡ ನೆನಪುಂಡತ್ತೆ. ನಿಕ್ಲ ಮಾತೆನಲ ಪೂಜೆ ಆಪುಂಡೋ ಅತ್ತು ಭಾರತವಾಸಿನ ಪೂಜೆ ಆಪುಂಡೋ ತಮ್ಮ ಪೂಜೆ ಆಪುಂಡತ್ತೆ. ಕುಮಾರೇರು ಪನ್ಲೆ ತಮ್ಮ ಪೂಜೆ ಆಪುಂಡೆ ಆಯ್ನೆಡ್ದವರ ಮೂಜೆನಾಕುಲು ಪೂಜ್ಯ ಸ್ವರೂಪ ಅದುಲ್ಲೇರು. ನಾಲ್ನೆತ್ತ ಸಂಗಮಯುಗತ ಬ್ರಾಹ್ಮಣ ಸ್ವರೂಪ ಬಕ ಕಡೆತವು ಪರಿಸ್ಥ ಸ್ವರೂಪ. ಅಂಚಂದು 5 ರೂಪಲು ನೆನಪುಗು ಬತ್ತಂಡತ್ತೆ. ಎಡ್ಡ ವಿಷಯ ಒಂಜಿ ಸೆಕೆಂಡ್ ಈ 5 ರೂಪಡು ನಿಕ್ಲಿನ ಅನುಭವ ಮಲ್ಪೆರೆ ಸಾಧ್ಯನೆ. ಒಂಜಿ 2 3 4 5 ಅನುಭವ ಮಲ್ತದಾರ. ಈ 5 ಸ್ವರೂಪಲು ಏತು ಪೊರ್ಲಾದುಂಡು ನಿಕ್ಲೆಗ್ ಬೋಡಾನಗ ಬೋಡಾಂಡ ರೂಪೋಡು ಪಂಡ ಬೋಡ್ತಿನ ರೂಪಡು ಸ್ಥಿತಯರೆ ಸಾಧ್ಯ ಅತ್ತಂಡ ಇಷ್ಟ ಮಲ್ತಂಡ ಆ ಸ್ವರೂಪನು ನೆನಪು ಮಲ್ತೊನ್ಲೆ ఒక ಅನುಭವ ಮಲ್ಪಲೆ. ಇಂದೇ ಮನಸ್ಸದ ಆತ್ಮಿಕ ವ್ಯಾಯಾಮ ಆದುಂಡು. ಇತ್ತೆತ್ತದ ದಿನಕ್ಲೆಡು ಮಾತೆರ್ಲ ಎಂಚಿನ ಮಲ್ಪೇರು ವ್ಯಾಯಾಮ ಮಲ್ಪೇರತ್ತೆ. ಆದಿದ ಸಮಯಡು ತಮ್ಮ ಪ್ರಪಂಚಡು ಪಂಡ ಸತ್ಯವು ಕೊಟ್ಟು ನಡಪುನಗ ನೈಸರ್ಗಿಕ ವ್ಯಾಯಾಮ ಇತ್ತಂಡು. ಇಂಚ ಉಂತೊಂದು ಒಂಜಿ 2 3 ವ್ಯಾಯಾಮತ್ತು ಆಯ್ನೆಡ್ದವರ ಇತ್ತೆ ಕಡೇಟ್ ಸಹ ಬಾಪ್ತಾದ ಮನಸ್ಸದ ಎಕ್ಸಸೈಸ್ ಮಲ್ಪೇರು. ಎಂಚ ದೈಹಿಕ ಕಸರತ್ತುನು ದೇಹೊರ್ದು ಆರೋಗ್ಯ ಆಪುಲೆಕ ಮಲ್ಪುರತ್ತೆ. ಅಂಚನೆ ನಡತೊಂದು ಮನಸ್ಸದ ಈ ಎಕ್ಸಸೈಸ್ ಮಲ್ತೊಂದು ಪುಲೆ ಇಂದೆ ಕಾದು ಮಸ್ತ್ ಸಮಯ ಬೋಡುಂದಿಜ್ಜಿ. ಏಪ ಅಂಡಲ 5 ಸೆಕೆಂಡ್ ದೆತೊಂದು ಸಾಧ್ಯ ಆಪುಂಡೋ ಇಜ್ಜೋ 5 ಸೆಕೆಂಡ್ ಕೂಡ ದೆತೊನ್ನಾತ್ ಬಿಜಿ ಎರಾಂಡಲ ಉಲ್ಲೆರೆ. ಎರಾಂಡಲ ಇತ್ತೆರಡ ಕೈ ದೆರ್ಪುಲೆ 5 ಬಕ್ಕ ಪನ್ರೆವಲ್ಲಿ ಎಂಚಿನ ಮಲ್ಪುನಿ ಸಮಯನಿ ತಿಕ್ಕುಜಿ ಇಂಚಂತು ಪನ್ಪುಜರ್ ಅತ್ತೆ ಸಮಯ ತಿಕ್ಕುಂಡೆ. ಅಂಚಂದು ಮಧ್ಯ ಮಧ್ಯಡು ಈ ಎಕ್ಸಸೈಸನ್ನು ಮಲ್ಪುಲೆ ಅಪಗ ಮನಸ್ಸು ಸದಾ ಆರೋಗ್ಯವಾದುಪ್ಪುಂಡು ಎಡ್ಡೆ ಆದುಪ್ಪುಂಡು. ಬಾಪ್ತಾದ ಪನ್ಪೇರು ಪ್ರತಿ ಗಂಟೆಗೆ 5 ಸೆಕೆಂಡ್ದ ಕಾಲ ಈ ವ್ಯಾಯಾಮ ಮಲ್ಪಲೆ ಸಾಧ್ಯ ಆದುಪ್ಪುವೆ. ತೂಲೆ ಮಾತೆರ್ಲ ಪನ್ಪೇರು ಇಂದು ಸಾಧ್ಯ ನೆನಪು ದಿವೊಲ್ಲೆ. ಓಂ ಶಾಂತಿ ಭವನನು ನೆನಪು ದಿವೊಲ್ಲೆ ಮರೆಪೊರ್ಚಿ ನೆನಪುದ ಬೇತೆ ಬೇತೆ ಕಂಪ್ಲೇಂಟ್ಲು ಉಂಡತ್ತೆ. ಎಂಚಿನ ಮಲ್ಪುನವು ಮನಸ್ಸು ಸ್ಥಿರವಾದುಪ್ಪುಜಿ ಮನಸ್ಸನ್ನು ಭಾರ ಮಲ್ತೊಂದು ಬುಡುಪರು. ಭಾರ ಅತ್ತನ ದುನ್ನ ಮಲ್ತೊನರತ್ತೆ. ದುಂಬುದ ಕಾಲೊಡು ಪಾವು ಸೇರು ಬೊಕ್ಕ ಮಣ ಇತ್ತುಂಡು ಇತ್ತಿತ್ತೆ ಬದಲಾತನು. ಅಂಚಂದು ಮನಸ್ಸು ಭಾರ ಹೊಡೆದು ಜಿಂಜಿದುಂಡು. ಅಂಚಿನ ನಿಕುಲು ಈ ವ್ಯಾಯಾಮನು ದುಂಬು ಮುಂದುವರಿಸ ಸಂಪೂರ್ಣವಾದ ಹಗುರಾದುಪ್ಪರು. ಅಭ್ಯಾಸ ಆಪುಂಡು. ಬ್ರಾಹ್ಮಣ ಪನ್ಪುನ ಶಬ್ದ ನೆನಪಾಂಡ ಬ್ರಾಹ್ಮಣ ಜೀವನದ ಅನುಭವ ಮಲ್ಪಲೆ. ಪರಿಸ್ಥೆ ಶಬ್ದ ಪಂಡರಡ ಪರಿಸ್ಥೆ ಅಲೆ ಕಠಿಣನೆ. ನಿಕುಲು ಪರಿಸ್ಥೆ ಆದುಲ್ಲರೋ ಅತ್ತು ಇಜ್ಜೋ ನಿಕುಲೆ ಆದುಲ್ಲರೋ ಅತ್ತು ಬೇತೆಕುಲೋ ಏತು ಸರಿ ಪರಿಸ್ಥೆ ಆದುಲ್ಲರು ಲೆಕ್ಕ ಇಜ್ಜನ್ನಾತು ಸರಿ ಆದುಲ್ಲರು ನಿಕುಲೆ ಆದುಲ್ಲರತ್ತೆ. ಎಡ್ಡ ವಿಷಯ ಲೆಕ್ಕ ಇಜ್ಜನ್ನಾತು ಸರಿ ಅದು ಪುನಃ ವಿಷಯನು ಪುನರಾವರ್ತನೆ ಮಲ್ಪುನೋ ಕಷ್ಟ ಆಪುಂಡೆ. ಕೆಲವೊಂದು ಸರಿ ಕಷ್ಟ ಆಪುಂಡು. ಈತೆ ಈ ಅಭ್ಯಾಸನು ಮಲ್ಪುಲೆ ಒಲ್ಪನೆ ಇತ್ತಂಡಲ 5 ಸೆಕೆಂಡ್ದ ಕಾಲ ಮನಸ್ಸುನು ತಿರುಗಲೆ.
ತಿರ್ಗಲೆ ತಿರ್ಗದು ಹಿತಾದುಪ್ಪುಂಡು ಪಂಡ ಏತು ತಿರ್ಗವರಾತು ಹಿತಾದುಪ್ಪುಂಡತ್ತೆ. ಶಿಕ್ಷಕರೇ ಸರಿಯಾದ ಉಂಡು ಅತ್ತೆ ಒಂಜಿ ಸುತ್ತು ಮಲ್ಪರೆ ಬರ್ಪುಂಡತ್ತೆ. ಒಂಜಿ ಸುತ್ತು ಮಲ್ಪಲೆ ಆತೆ 5 ಬೊಕ್ಕ ಕೆಲಸನು ಮುಂದುವರಿಸಲೆ. ಪ್ರತಿ ಗಂಟೆಗೆ ಒಂಜಿ ರೌಂಡ್ ಮಲ್ಪಲೆ ಬೊಕ್ಕ 5 ಬೊಕ್ಕ ಕೆಲಸಗೂ ಪಿರ ತಿರುಗಲೆ. ದೇಪಂಡ ನಿಕುಲು ಕೆಲಸನ ಬುಡಿಯರೆ ಸಾಧ್ಯಜ್ಜಿ ಡ್ಯೂಟಿ ನಿರ್ವಹಿಸೋಡಾಪುಂಡು ಅಂಡ 5 ಸೆಕೆಂಡ್ ನಿಮಿಷಲು 10 ಸೆಕೆಂಡ್ ನಿಗಲೆಗಾದು ದೇತೊಂಡ್ರೆ ಸಾಧ್ಯಜ್ಜೆ ದೇತನೊಳ್ಳೆ UN ಆಫೀಸ್ಡ್ ದೇತನೊಳ್ಳೆ ನಿಕುಲು ಮಾಸ್ಟರ್ ಸರ್ವಶಕ್ತಿವಂತ ಆದುಲ್ಲರ ಐನೇರ್ದವರ ಮಾಸ್ಟರ್ ಸರ್ವಶಕ್ತಿವಂತರು ದಿಂಚಿನ ಮಲ್ಪೆರೆ ಸಾಧ್ಯಜ್ಜಿ. ಜೋಕುಲೊಂಜಿ ಪಾತೆರನು ತೂಲೆ ಬಾಪ್ತಾದ ಮುದ್ದಾದು ತೆಲಿಪೆರು ವಾ ಪಾತೆರ ಅಕುಲು ಚಾಲೆಂಜ್ ಮಲ್ಪೆರು ಕರಪತ್ರನು ಮುದ್ರನ ಮಲ್ಪೆರು ಭಾಷಣ ಮಲ್ಪೆರು ಕೋರ್ಸುನು ನಡಪವೆರು ಎಂಚಿನ ಮಲ್ಪೆರು ಪಂಡ ಎಂಕುಲು ವಿಶ್ವವನ್ನು ಪರಿವರ್ತನೆ ಮಲ್ಪ ಪಂದು ಮಾತೆರ್ಲ ಪನ್ಪೆರತ್ತೆ. ಅತ್ತು ಇಜ್ಜೆ ಮಾತೆರ್ಲ ಪನ್ಪರೋ ಅತ್ತು ಭಾಷಣ ಮಲ್ಪನಕುಲು ಮಾತ್ರ ಪನ್ಪೆರು. ಒಂಜಿ ಕಡೆ ಪನ್ಪೆರು ವಿಶ್ವವನ್ನು ಪರಿವರ್ತನೆ ಮಲ್ಪ ಮಾಸ್ಟರ್ ಸರ್ವಶಕ್ತಿವಂತ ಆದುಲ್ಲ ಅಂಚನೆ ನನಂಜೆಡೆ ತಮ್ಮ ಮನಸ್ಸನ್ನು ಎನ್ನ ಮನಸ್ಸು ಪಂದು ಪನ್ಪೆರು. ಮನಸ್ಸುದ ಮಾಲೀಕಾದುಲ್ಲೆರು ಬೊಕ್ಕ ಮಾಸ್ಟರ್ ಸರ್ವಶಕ್ತಿವಂತ ಆದುಲ್ಲೆರು ಕಷ್ಟ ಪುಂಡೆ ಪಂದು ನಲ್ಲ ಪನ್ಪರ ಇಂಚಂದು ತಿಳಿಕೆ ಬರ್ಪುಂಡತ್ತೆ. ಮನಸ್ಸು ಒಪ್ಪುಜಿ ಪಂಡು ಏಪ ಯೋಚನೆ ಮಲ್ಪರೋ ಅಪಗ ತಮ್ಮ ಮಿತ್ತು ನಿಕುಲೆ ತೇಲಿಪೋಡು. ಮನಸ್ಸುಡು ಏಪಾಂಡಲ ಓವಾಂಡಲ ಯೋಚನೆ ಬರ್ಪುಂಡು ಪಂಡ ಬಾಪ್ತಾದ ಮೂಜಿ ರೇಖೆದ ಬಗ್ಗೆ ಪನ್ಪುಂಡೇನು ತೂಪೆರು. ಒಂಜಿ ನೀರ್ದ ಮಿತ್ತದ ಗೆರೆ ನೀರ್ದ ಮಿತ್ತು ಗೆರೆನು ತೂತರ ಗೆರೆ ಪಾಡ್ಯೆರ್ಡ ಅವೇ ಸಮಯ ಸಮಾಪ್ತಿಯಾದ ಓಪುಂಡು ಗೆರೆನಂತೂ ಪಾಡುವರತ್ತೆ. ರಡ್ಡನೆದಾದು ಒವ್ವಾಂಡಲ ಪೇಪರ್ದ ಮಿತ್ತು ಸ್ಲೇಟ್ದ ಮಿತ್ತು ಒಲ್ಪಾಂಡಲ ರೇಖೆನು ಒಯ್ಪುನವು ಬೊಕ್ಕ ಮಾತಿರ್ದಲ ಮಲ್ಲ ರೇಖೆಯಾದುಂಡು ಕಲ್ಲುದ ಮಿತ್ತು ರೇಖೆನು ಒಯ್ಪುನವು. ಕಲ್ಲುದ ರೇಖೆನು ಸಮಾಪ್ತಿ ಮಲ್ಪುನವು ಮಸ್ತ್ ಕಷ್ಟ. ಆಯ್ನೆದವರ ಮಸ್ತ್ ಸರಿ ಜೋಕುಲು ತಮ್ಮ ಮನಸ್ಸುಡು ಕಲ್ಲುದ ಮಿತ್ತುದ ರೇಖೆದ ಲೆಕ್ಕ ಖಚಿತವೈನ ರೇಖೆನು ಒಯ್ಪೇರು ಪಂದು ಬಾಪ್ತಾದ ತೂಪೇರು. ಅವು ಸಮಾಪ್ತಿ ಅಂಡಲ ಸಮಾಪ್ತಿಯಾದ ಓಪುಜಿ ಅಂಚಿನ ರೇಖೆ ಎಡ್ಡೆ ಅದುಂಡೆ ನಲ್ಲ ದುಂಬು ಮಲ್ಪುಜರು ಇತ್ತೆರ್ದು ಅಂಚೆನೆ ಆಪುಜಿ ಪಂದು ಎತ್ತೊಂಜಿ ಸರಿ ಪ್ರತಿಜ್ಞೆ ಕೂಡ ಮಲ್ಪರು ಅಂಡ ಕುಡ ಪರವಶ ಆದುಪ್ಪರು. ಆಯ್ನಿಡ್ದವರ ಬಾಪ್ತಾದ ಜೋಕುಲ ಮಿತ್ತಿ ತಿರಸ್ಕಾರ ಬರ್ಪುಜಿ ಕರುಣೆ ಬರ್ಪುಂಡು ಪರವಶ ಆದುಪ್ಪೆರು. ಪರವಶ ಎರಡ ಐತ ಮಿತ್ತು ಕರುಣೆ ಬರ್ಪುಂಡು. ಬಾಪ್ತಾದ ಜೋಕ್ಲಿನಂಚೆ ಕರುಣೆರ್ದು ತೂನಾಗ ನಾಟಕದ ಪರದದ ಮಿತಿ ಎಂಚಿನ ತೋಜುಂಡು. ಓಡೆ ಮುಟ್ಟ ಅಂಚಂದ ನಿಕುಲಿಂದೆ ಉತ್ತರ ಮಲ್ಪುಲೆ ಓಡೆ ಮುಟ್ಟ ಕುಮಾರೇರು ಉತ್ತರ ಕೊರ ಸಾಧ್ಯನೆ ಏಪ ಸಮಾಪ್ತಿ ಆಪುಂಡು. ಕುಮಾರೇರು ಮಸ್ತ್ ಯೋಚನೆನು ಅತನ ಯೋಜನೆ ರೂಪಿಸವರತ್ತೆ. ಓಡೆ ಮುಟ್ಟ ಪಂದು ಪನೊಲಿ ಉತ್ತರ ಕೊರಲಿ ಓಡೆ ಮುಟ್ಟ ದಾದಿಯರೆ ಪನ್ಲೆ ಓಡೆ ಮುಟ್ಟ ಸಂಗಮೇಗ ಉಪ್ಪುಂಡು ಅಡೆ ಮುಟ್ಟ ಒಂತೆ ಉಪ್ಪುಂಡು ಅಂಚಂದು ಸಂಗಮೇಗ ಓಡೆ ಮುಟ್ಟ ಉಪ್ಪುಂಡು ಏಪ ಪರಿಸ್ಥಾಪ ಅವು ಕೂಡ ಓಡೆ ಮುಟ್ಟ ಬಾಬಾ ಪನ್ಲೆ ವರಿಷ್ಠ ಅಪನಕುಲು ನಿಕುಲು ಅತ್ತು ಬಾಬನು ಇಂದೇತ ಉತ್ತರನು ಯೋಚನೆ ಮಲ್ತದು ಬಾಬಾ ಅಂತೂ ಇತ್ತಿನೇ ಪಂಡು ಪನ್ಪೇರು ನಿಕುಲು ತಯಾರಾದುಲ್ಲರ ಅರ್ಧ ಮಾಲೆಡ್ಲ ಕೈನು ದೆರ್ತಿಜರು. ಬಾಪ್ತಾದ ಸದಾ ಜೋಕ್ಲಿನ ಸಂಪನ್ನ ಸ್ವರೂಪಡು ತುಯ್ಯರು ಇಷ್ಟ ಮಲ್ಪೇರು. ಬಾಬನೇ ತನ್ನ ಸಂಸಾರ ಪಂದು ಪನ್ಪರು ಮಾತೆರ್ಲ ಇಂದೇನೆ ಪನ್ಪರತ್ತೆ ಒವ್ವಾಂಡಲ ಬೇತೆ ಸಂಸಾರ ಉಂಡೆ ಬಾಬನೇ ಸಂಸಾರ ಅದುಲ್ಲಿ ರೈದವರ ಸಂಸಾರದ ಪುದೆ ನದಾದುಂಡು ಮಾತ್ರ ಸಂಸ್ಕಾರ ಪರಿವರ್ತನೆ ಮಲ್ತೊನ್ನ ಅವಶ್ಯಕತೆ ಉಂಡು. ಬ್ರಾಹ್ಮಣರ್ನ ಜೀವನಡು ಮಸ್ತ್ ಸಂಖ್ಯದ ವಿಘ್ನ ರೂಪವಾದುಂಡು. ಸಂಸ್ಕಾರ ಅವು ತಮ್ಮ ಸಂಸ್ಕಾರನೇ ಆದುಪ್ಪು ಅತ್ತಂಡ ಬೇತೆಕಲ್ನ ಸಂಸ್ಕಾರ ಆದುಪ್ಪು. ಜ್ಞಾನ ಮಾತೆರಡಲ ಉಂಡು ಶಕ್ತಿಲು ಕೂಡ ಮಾತೆರಡಲ ಉಂಡು ಅಂಡ ಕಾರಣದಾದ ವಾ ಶಕ್ತಿ ವಾ ಸಮಯಡು ಕಾರ್ಯರೂಪಗು ಕನೆಯರ ಇಚ್ಛ ಮಲ್ಪುರೋ ಆ ಸಮಯಡು ಇಮರ್ಜಿ ಆಪುನ ಬದಲು ಒಂತೆ ಸಮಯದ ಬೊಕ್ಕ ಮರ್ಜಿ ಆಪುಂಡು ಅಪಗ ಇಂಚ ಪಣಂದೆ ಇಂಚ ಪಂಡೆರ್ಡ ಮಸ್ತ್ ಎಡ್ಡೆ ಎತ್ತಂಡು ಪಂದು ಯೋಚನೆ ಮಲ್ಪೇರು. ಇಂದೇನು ಮಲ್ಪುನ ಬದಲು ಇಂಚ ಮಲ್ತಂದೆತ್ತಂಡ ಮಸ್ತ್ ಎಡ್ಡೆ ಎತ್ತಂಡು ಅಂಡ ಪಾಸ್ ಆಪುನ ಸಮಯ ಅವು ಅಂತೂ ಕಳೆದು ಪೋಂಡು.
ಅಂಚನೆ ಮಾತೆಲ್ಲ ತಮ್ಮ ನಿಕ್ಲೆಡ ಶಕ್ತಿದ ಬಗ್ಗೆ ಯೋಚನೆ ಮಲ್ತೊಂದುಪ್ಪರು. ಸಹನ ಶಕ್ತಿ ಇಂದು ಆದುಂಡು, ಇನ್ನು ನಿರ್ಣಯ ಶಕ್ತಿ ಆದುಂಡು, ಇನ್ನೇನು ಇಂಚೆ ಉಪಯೋಗ ಮಲ್ಪಡು ಮಾತ್ರ ಒಂತೆ ಸಮಯದ ಅಂತರವಾದ ಬುಡ್ಪುಂಡು. ಬೊಕ್ಕ ರಡ್ಡನೇ ವಿಷಯ ಸರಿ ಸುರೂತ ಬಾರಿ ಶಕ್ತಿ ಸಮಯಕ್ಕನುಸಾರವಾದ ಕಾರ್ಯರೂಪಗು ಬೈಜಿ ಬೊಕ್ಕ ಐರ್ದು ಬೊಕ್ಕ ಇನ್ನೇನು ಮಲ್ಪಂದೆ ಇಂಚ ಮಲ್ಪೊಡಿತ್ತನ್ನು ಪಂದು ಅನುಭವನು ಮಲ್ತದರು. ಐರ್ದು ಬೊಕ್ಕ ಅರ್ಥ ಆಪುಂಡು ಆಂಡ ಆ ತಪ್ಪುನು ಒಂಜಿ ಸರಿ ಅನುಭವ ಮಲ್ತಿನ ಬೊಕ್ಕ ದುಂಬು ಅನುಭವಿಯಾದು ಇಂದು ನನೊಂದ್ಸರಿ ಆ ಒಂದಿ ಲೆಕ್ಕ ಎಡ್ಡೆ ತೆರಿಯೋನ್ಲೆ ಆಂಡಲ ಪ್ರಗತಿ ಸಾಧಿಸವಡು. ಆ ಸಮಯಡು ಅರ್ಥ ಆಪುಂಡು ಇಂದು ತಪ್ಪು ಇಂದು ಸರಿ ಆಂಡ ಇಂದುವೇ ತಪ್ಪು ಕುಡೊಂಜಿ ಆಯರಬಲ್ಲಿ ಐಟ್ಲ ಅಂಚಿನ ಪೂರ್ಣ ಶೇಕಡವಾರು ಅಂಕದೊಟ್ಟಿಗೆ ನಿಕುಲು ಉತ್ತೀರ್ಣ ಆದ ಪೂಜರು ಪನ್ಪುನೇನು ನಿಕುಲು ಸ್ವತಃ ಎಡ್ಡೆ ತೆರಿಯೋನ್ಲೆ. ಬೊಕ ಮಾಯೆ ಮಸ್ತ್ ಬುದ್ಧಿವಂತ ಆದುಂಡು, ನಿಕ್ಲೆಡ ಸಹಿಷ್ಣುತೆ ಕಡಿಮೆ ಉಂಡು ಪಂದು ತೆರಿಯೋನ್ಗ. ನಿಕುಲು ಸಹನ ಶಕ್ತಿನ ಉಪಯೋಗ ಮಲ್ಪುನಂಚಿನ ಪಾತೆರ ಬರ್ಪುಂಡು ಒಂಜಿ ಸರಿ ನಿಕುಲು ಇನ್ನೇನು ತೆರಿಯೊಂದರು ಅಂಡ ಮಾಯೆ ಇಂಚಿನ ಮಲ್ಪುಂಡು ಪಂಡ ನನ್ನೊಂದು ಸರಿ ಒಂತೆ ರೂಪ ಬದಲಾವಣೆ ಮಲ್ತೊಂದು ಬರ್ಪುಂಡು ಅಂಡ ಅವೇ ವಿಷಯವಾದುಪ್ಪುಡು. ಇಂಚ ವರ್ತಮಾನ ಸಮಯಡು ಪರತ್ ವಸ್ತುನು ಪಾಲಿಸ್ ಮಲ್ತದು ಪೊಸತ್ತಲಕ ತೋಜುಲಕ ಮಲ್ಪೆರೋ ಅಂಚನೆ ಮಾಯೆ ಕೂಡ ಪಾಲಿಸ್ ಮಲ್ತೊಂದು ಬರ್ಪುಂಡು. ಪರತ್ ವಿಷಯನೇ ಆದುಪ್ಪುನು ನಿಕ್ಲೆಡ ಅಸೂಯೆ ಭಾವ ಬೈದನು ಪಂದು ತೆರಿಯೋನ್ಗ. ಅಸೂಯದ ಬೇತೆ ಬೇತೆ ರೂಪಲುಂಡು, ಅವು ಒಂಜಿ ರೂಪೋಡು ಒಪ್ಪುಜಿ ಆಯ್ನೆರ್ದವರ ಅಸೂಯದ ಬೀಜನೆ ಆದುಪ್ಪುಂಡು ಅಂಡ ಬೇತೆ ರೂಪೋಡು ಬರ್ಪುಂಡು. ಸುರುತ್ತ ರೂಪೋಡು ಬರ್ಪುಜಿ ಅಂಚಂದು ಸುರುತ್ತ ಪಾತೆರ ಅವು ಆದಿತ್ತನು ಇನ್ನೊಂತು ಬೇತೆನೆ ಆದುಂಡು ಪಂಡು ಮಸ್ತ್ ಸರಿ ಯೋಚನೆ ಮಲ್ಪ ಅಂಡ ಬೀಜ ಒಂಜಿ ಆದುಪ್ಪುಂಡು ರೂಪ ಮಾತ್ರ ಪರಿವರ್ತನೆ ಆಪುಂಡು. ಇಂಚಿನ ಸಮಯಡು ವಾ ಶಕ್ತಿ ಬೋಡು ನಿರ್ಣಯ ಶಕ್ತಿ ಇಂದಕ್ಕಾದ ನಿಕುಲು ರಡ್ಡು ವಿಷಯದ ಬಗ್ಗೆ ಗಮನ ಕೊರಡು ಪಂದು ಬಾಪ್ತಾದ ಈ ದುಂಬುಲ ಪಂತೇರು. ಒಂಜಿ ಸತ್ಯ ಹೃದಯ ಸತ್ಯತೆ ಐನು ಉಲೈಡು ದೀವು ನೋಡ್ಚಿ ಐನು ಉಲೈಡು ದೀವೊಂಡರಡ ಗಾಲಿರ್ದು ಬಲೂನು ಜಿಂಜಿಲಕ ಐದು ಒಕ್ಕ ಕಡೆಯಟು ಇಂಚಿನ ಆಪುನು ಪುಡದು ಹೋಪುಣತ್ತೆ. ಆಯ್ನೆರ್ದವರ ಸತ್ಯ ಹೃದಯ ಆತ್ಮದ ಎದುರುಡು ಒಂತೆ ಹಿಂಜರಿಕೆ ಒಂತೆ ನಾಚಿಕೆ ಒಪ್ಪುನು ಆಕುಲು ಏನನು ಎಂಚ ತೂಪೇರು ಪಂದು ಎಂಕ್ ತೆರಿದಿಜ್ಜಿ ಅಂಡ ಸತ್ಯದ ಹೃದಯ ಬೊಕ್ಕ ಭಾವನೆರ್ದು ಬಾಪ್ತಾದಾರ್ನ ಅರ್ನ ಎದುರುಡು ತೆರಿಪಲೆ ಅಂಚತ್ತು ಯಾನ್ ತಪ್ಪು ಮಲ್ತದೆ ಪಂದು ಬಾಪ್ತಾದಾರಿಗೆ ಪಂತೆ ಆ ದೇಶನು ಚಲಾವಣೆ ಮಲ್ಪುಲೆಕ ಅಂದು ಯಾನ್ ಈ ತಪ್ಪುನು ಮಲ್ತದೆ ಅಂಚೆನೆತ್ತು ಭಾವನೆದ ಶಕ್ತಿ ಇರ್ದು ಸತ್ಯ ಹೃದಯ ಇರ್ದು ಬುದ್ಧಿ ಇರ್ದು ಮಾತ್ರ ಅತ್ತು ಅಂಡ ಹೃದಯ ಇರ್ದು ಬಾಪ್ತಾದಾರ್ನ ಎದುರುಡು ಅನುಭವ ಮಲ್ತೊಂದುಲ್ಲರಂದಿತ್ತಂಡ ಮನಸ್ಸು ಖಾಲಿ ಆದುಪ್ಪುನು. ಕೆಸರು ಸಮಾಪ್ತಿಯಾಪುಂಡು ವಿಷಯಲದ ಮಲ್ಲತ್ತು ಅವು ಎಲ್ಲಿ ಆದುಂಡು ಅಂಡ ಎಲ್ಲೆಲ್ಲಿಯ ವಿಷಯಲು ಸಹ ತಮ್ಮ ಹೃದಯಡು ಸಂಗ್ರಹ ಹೊಂದಿತ್ತಂಡ ಹೃದಯ ಐರ್ದು ಜಿಂಜಿದುಪ್ಪುಂಡು ಅವು ಖಾಲಿಯಾದು ಒರಿಯುಜಿ ಅತ್ತೆ ಅಂಚಂದು ಹೃದಯ ಖಾಲಿ ಆವಂದಿತ್ತಂಡ ಹೃದಯ ರಾಮ ಓಲ್ಪ ಕುಳ್ಳರೆ ಜಾಗ ಬೋಡತ್ತೆ ಅಂಚಂದು ಸತ್ಯ ಹೃದಯದ ಮಿತ್ತು ಸಾಹೇಬ ಸಂತಸ ಮಲ್ಪೇರು ಯಾನ್ ಏರಾದುಲ್ಲೆ ಎಂಚೊಲ್ಲೆ ಬಾಬಾ ಎನ್ನಾರಾದುಲ್ಲೇರು ನಂಬರ್ ಆದುಲ್ಲೇರು ಪಂದು ಬಾಪ್ತಾದ ಅರೆಗಂತೂ ಗೊತ್ತೇ ಉಂಡು ಆಯ್ನೆರ್ದವರ ಬಾಪ್ತಾದ ದೃಷ್ಟಿರ್ದು ನಿಕ್ಲೇನು ತೂಪುಜೇರು ಸತ್ಯ ಹೃದಯ ಬೊಕ್ಕ ರಡ್ಡನೆಯದು ಪಂತೇರು ಸದಾ ಬುದ್ಧಿದ ಲೈನ್ ಕ್ಲಿಯರ್ ಆದು ಪಡು ಲೈನುಡು ಡಿಸ್ಟರ್ಬೆನ್ಸ್ ಉಪ್ಪೆರಬಲ್ಲಿ ಕಟ್ ಆಫ್ ಆದು ಪೆರಬಲ್ಲಿ ಬಾಪ್ತಾದ ಸಮಯ ಪ್ರಮಾಣ ಏತು ಶಕ್ತಿ ಕೊರ್ರೆ ಇಷ್ಟ ಮಲ್ಪೇರು ಆಶೀರ್ವಾದವನ್ನು ಕೊರ್ರೆ ಇಷ್ಟ ಮಲ್ಪೇರು ಎಕ್ಸ್ಟ್ರಾ ಸಹಾಯ ಮಲ್ಪೆರೆ ಇಷ್ಟ ಮಲ್ಪೇರು ಲೈನ್ ಡಿಸ್ಟರ್ಬೆನ್ಸ್ ಇತ್ತಂಡ ಅವು ಮಾತ ತಿಕ್ಕುಜಿ ತಮ್ಮ ಬುದ್ಧಿದ ಲೈನ್ ಕ್ಲೀನ್ ಬೊಕ್ಕ ಕ್ಲಿಯರ್ ಇಜ್ಜಂದೆತ್ತಂಡ ಕಟ್ ಆಫ್ ಒಂದೆತ್ತಂಡ ತಿಕ್ಕು ನಂಚಿನ ಮಾತ ಪ್ರಾಪ್ತಿಲು ತಿಕ್ಕುಜಿ ಮಸ್ತ್ ಜೋಕುಲು ಯೋಚನೆ ಮಲ್ಪೇರು ಕೆಲವೊಂಜಿ ಆತ್ಮಲಿಗೆ ಮಸ್ತ್ ಸಹಕಾರ ತಿಕ್ಕುಂಡು ಬ್ರಾಹ್ಮಣರ ಸಹಕಾರ ಮಲ್ಲಕ್ನ ಸಹಕಾರ ಬಾಪ್ತಾದ ಆರ್ನವು ಸಿಕ್ಕುಂಡು ಎಂಕ್ಲೆ ಕಡಿಮೆ ತಿಕ್ಕುಂಡು ಕಾರಣದಾನೆ ಆದುಂಡು ಬಾಬಾ ಅಂತೂ ದಾತ ಆದುಲ್ಲೇರು ಸಾಗರ ಆದುಲ್ಲೇರು ಆರು ಏರು ಏತೇನು ಪಡೆಯರೆ ಇಷ್ಟ ಮಲ್ಪೇರು ಕೂಡ ಬಾಪ್ತಾದ ಬಂಡಾರುಡು ಕೀಲಿ ಇಜ್ಜಿ ಕಾಪುನಕುಲು ಇಜ್ಜಿ ಬಾಬಾ ಪಂಡೆರಡ ಹಾಜರಾಪೇರು ಬಾಬಾ ಪಂಡ್ಪೇರು ದೇತುಳ್ಳೆ ದಾತ ಆದುಲ್ಲರತ್ತೆ ದಾತಲ ಆದುಲ್ಲೇರು ಸಾಗರ ಕೂಡ ಆದುಲ್ಲೇರು ಅಂಚಂದು ಇಂಚಿನ ಕಡಿಮೆ ಆಪುಡು ಇಂದು ರಡ್ಡು ಪಾತೆರನು ಕಡಿಮೆ ಆಪುಡು ಒಂಜಿ ಸತ್ಯ ಹೃದಯ ಶುದ್ಧ ಹೃದಯ ಆದುಪ್ಪುಡು ತಮ್ಮ ಮಸ್ತ್ ಬುದ್ಧಿವಂತಿಕೆಯನ್ನು ತೊಜಿಪವರ್ಚಿ ಮಸ್ತ್ ಬುದ್ಧಿವಂತಿಕೆ ಉಂಡು ಬೇತೆ ಬೇತೆ ವಿದೊಟ್ಟು ಮಸ್ತ್ ಬುದ್ಧಿವಂತಿಕೆಯನ್ನು ತೊಜಿಪವರು ಆಯ್ನೆರ್ದವರ ಶುದ್ಧ ಹೃದಯ ಸತ್ಯ ಹೃದಯ ಬೊಕ್ಕ ರಡ್ಡನೇದಾದು ಓ ಏಪಲ ಬುದ್ಧಿದ ಲೈನ್ ಕ್ಲಿಯರ್ ಉಂಡೆ ಪಂದು ಚೆಕ್ ಮಲ್ಪೊಲೆ ಬೊಕ್ಕ ಕ್ಲೀನ್ ಉಂಡೆ ಇತ್ತಿತ್ತಿದ ಸೈಲೆನ್ಸ್ ಸಾಧನೊಡ್ಲ ತೂತರತ್ತೆ ಒಂತೆ ಡಿಸ್ಟರ್ಬೆನ್ಸ್ ಇತ್ತುಂಡಲ ಸಹ ಕ್ಲಿಯರ್ ಆದು ಮಲ್ಪೆರೆ ಬರಪು ಜಾಯ್ನೆರ್ದವರ ಬುದ್ಧಿದ ಲೈನ್ ಅವಶ್ಯವಾದ ಕ್ಲಿಯರ್ ಆದು ಪಡ ವಿಶೇಷ ಪಾತೆರ ಇಂದು ಈ ಸೀಸನ್ದ ಲಾಸ್ಟ್ ಟರ್ನ್ ಆದುಂಡತ್ತೆ
ಐನೇರ್ದವರ ಪಣೊಂದುಲ್ಲ ಡಬಲ್ ವಿದೇಶಿಯರಿಗಾತೆ ಅತ್ತು ಮಾತೆರೆಗಳಾದುಂಡು ಕಡೆತ ಟರ್ನುಡು ನಿಕುಲು ಎದುರುಗಡೆ ಕುಳ್ದು ಪುನೇರ್ದವರ ನಿಕುಲೆಗ್ ಪನೋಡಾಪುಂಡು ಬಾಪ್ದಾದ ತೂವೊಂದುಲ್ಲೆರು ಒಂಜಿ ಸಂಸ್ಕಾರ ಅತ್ತನ ನೇಚರ್ ಆದುಪ್ಪಡು ನೇಚರ್ ಪ್ರತಿಯೊರನಲ ಅಕಲ್ನಕಲನೆ ಆದುಪ್ಪುಂಡು ಅಂಡ ಸರ್ವೇರ್ನ ಸ್ನೇಹಿತ ಬೊಕ್ಕ ಮಾತ ಪಾತೆರೊಳ್ಳ ಸಂಬಂಧಡು ಸಫಲತೆ ಮನಸ್ಸುಡು ವಿಜಯ ವಾಣಿಡು ಮಧುರತೆ ಈಸಿ ನೇಚರ್ ಇತ್ತಿನಕ್ಲೆಗ್ ಬರ್ರೆ ಸಾಧ್ಯಾಪುಂ ಜೋಕ್ಲಟಿಗೆದ ನೇಚರ್ ಅತ್ತು ಅಜಾಗರೂಕತೆ ಬೇತೆ ವಿಷಯವಾದುಂಡು ಈಸಿ ನೇಚರ್ ಪಂಡ ಎಂಚಿನ ಸಮಯ ಎಂಚಿನ ವ್ಯಕ್ತಿ ಎಂಚಿನ ಪರಿಸ್ಥಿತಿ ಉಂಡೋ ಆಯ್ನ ಪರೀಕ್ಷೆ ಮಲ್ತೊಂದು ನಿಕ್ಲೇನು ಈಸಿ ಆದು ಮಲ್ತೊಲ್ಲೆ ಈಸಿ ಪಂಡ ಹೊಂದಿಕೆ ಆದುಪ್ಪುಣವು ಬಿಗಿಯನ ವ್ಯಕ್ತಿತ್ವ ಮಸ್ತ್ ಮಸ್ತ್ ಅಫೀಸಿಯಲ್ ಆದುಪ್ಪುಡು ಅಂಡ ಮಸ್ತ್ ಅತ್ತು ಸಮಯ ಇಂಚೆಪ್ಪುನಗ ಆ ಸಮಯಡು ಎರಾಂಡಲ ಅಫೀಸಿಯಲ್ ಎರಡ ಅವು ಗುಣದ ಬದಲು ಅಕಲ್ನ ವಿಶೇಷತೆ ಅಲ್ಪ ತೋಜುಜಿ ನಿಕ್ಲೇನು ಬದಲಾವಣೆ ಮಲ್ತೊಂದು ಎಲ್ಲಿ ಅಕಲ್ನ ಜೊತೆ ಮಲ್ಲಕಲ್ನ ಜೊತೆ ಹೊಂದಿಕೆ ಮಲ್ಪೊಡು ಮಲ್ಲಕ್ಲೆಡ ಲೆಕ್ಕ ಎಲ್ಲಿ ಅಕ್ಲೆಡ ಜೊತೆ ಎಲ್ಲಿ ಲೆಕ್ಕ ನಡಪೊಡು ಜೊತೆಗಾರನೊಟ್ಟಿಗೆ ಸ್ನೇಹಿತರ ಲೆಕ್ಕ ನಡಪೊಡು ಮಲ್ಲಕ್ಲೆಗ್ ರೆಕಾರ್ಡ್ ಕೊರಡು ಈಸಿಯಾದ ನಿಕ್ಲೇನು ಮೋಲ್ಡ್ ಮಲ್ತೊನೊಡು ಶರೀರನು ಈಸಿಯಾಗಿ ದಿವೊಂದರಡ ಬೋರ್ತಿನಲ್ಪ ಬಗ್ಗವಲಿ ಅಂಚೆನೆ ಬಿಗಿಯಾದಿತ್ತಂಡ ಶರೀರನು ಬಗ್ಗಾರೆ ಆಪುಜಿ ಅಂಚಂದು ಜೋಕುಲಟಿಗೆ ಅತ್ತು ಈಸಿ ನೇಚರ್ ಇತ್ತಂಡ ಓಲ್ಪ ಬೋಡು ಅಲ್ಪ ಈಸಿ ಆಪರು ಬಾಪ್ತಾದ ಪಂತೆರತ್ತ ಐನೇರ್ದವರ ಈಸಿ ಆದುಲ್ಲ ಅಂಚತ್ತು ಎಂಚಿನ ಸಮಯ ಉಂಡು ಅಂಚೆನೆ ತಮ್ಮ ಸ್ವರೂಪವನ್ನು ಬದಲಾವಣೆ ಮಲ್ತೊನ್ಲೆ ಎಡ್ಡ ವಿಷಯ ಡಬಲ್ ವಿದೇಶಿಯರಿಗೆ ಎಡ್ಡೆ ಅವಕಾಶ ತಿಕ್ಕದಂಡು ಮಾತೆರೆಗಳ ಡ್ರಿಲ್ ನೆನಪುಂಡತ್ತೆ ಅತ್ತು ಮರೆತು ಪೋಂಡು ಇತ್ತೇನೆ ಮಾತೆರ್ಲ ಈ ಡ್ರಿಲ್ ಮಲ್ಪಲೆ ಒಂಜಿ ಸುತ್ತು ತಿರುಗಲೆ ಎಡ್ಡ ವಿಷಯ ಮಾತ ಕಡೆದ ಸರ್ವ ಶ್ರೇಷ್ಠ ಆತ್ಮಲಿಗೆ ಮಾತ ಕಡೆರ್ದು ನೆನಪು ಪ್ರೀತಿ ಸಮಾಚಾರನು ಕಡಪುಡ್ನಕ್ಲೆಗ್ ಮಸ್ತ್ ಎಡ್ಡ ವಿವಿಧ ಸಂಬಂಧೋರ್ದು ಸ್ನೇಹದ ಪತ್ರ ಬೊಕ್ಕ ತಮ್ಮ ಕುಶಲನು ಬರೆತೆರು ಸೇವೆದ ಸಮಾಚಾರ ಉಲ್ಲಾಸ ಯೋಜನೆ ಮಸ್ತ್ ಎಡ್ಡೆ ಬರೆತೆರು ಅವು ಮಾತ ಬಾಪ್ತಾದಾಗ ಮುಟ್ಟುದು ಬಿಡ್ತುಂಡು ವಾ ಪ್ರೀತಿರ್ದು ಪರಿಶ್ರಮರ್ದು ಬರೆತೆರು ಅಂಚಂದು ಬರೆತಿನಕ್ಲು ಮಾತೆಲ್ಲ ತಮ್ಮ ಪುದರ್ದು ಬಾಪ್ತಾದ ಆರ್ನ ಹೃದಯ ರಾಮನ ಹೃದಯರ್ದು ನೆನಪು ಪ್ರೀತಿನ ಸ್ವೀಕಾರ ಮಲ್ಪಲೆ ಜೋಕ್ಲ ಪ್ರೀತಿ ಬಾಬನ ಮಿತ್ತು ಬೊಕ್ಕ ಆರ್ನ ಕೋಟೆದಾತು ಪ್ರೀತಿ ಬಾಬಾಗ ಮಸ್ತ್ ಮಿತ್ತುಂಡು ಬಾಬಾಗ ಜೋಕ್ಲ ಮಿತ್ತುಂಡು ಬೊಕ್ಕ ಸದಾ ಅಮರಾದುಪ್ಪುನು ಸ್ನೇಹಭರಿತ ಜೋಕ್ಲು ಬಾಬರ್ದು ದೂರ ಎರೆ ಸಾಧ್ಯ ಇಜ್ಜಿ ಅಂಚನೆ ಬಾಬಾ ಜೋಕ್ಲಿರ್ದು ದೂರ ಆದುಪ್ಪುಜೇರು ಜೊತೆಟೆ ಉಪ್ಪ ನಾಲ್ ಕಡೆತ ಸದಾ ಸ್ವಯಂನು ಬಾಬಾ ಸಮಾನಾದು ಮಲ್ತೊಂದು ಸದಾ ಬಾಬನ ಹೃದಯಡು ಮಸ್ತಕೊಡು ಕೈತಲು ಉಪ್ಪುನಕಲು ಸದಾ ಒರಿ ಬಾಬನ ಸಂಸಾರಡು ಉಪ್ಪುನಂಚಿನಕಲು ಸದಾ ಪ್ರತಿಯೊಂಜಿ ಹೆಜ್ಜೆ ಇಟ್ಲ ಬಾಪ್ತಾದ ಅರಿನು ಫಾಲೋ ಮಲ್ಪುನಂಚಿನಕಲು ಸದಾ ವಿಜಯಾದಿತ್ಯನಕಲು ವಿಜಯದುಪ್ಪುನಕಲು ಬೊಕ್ಕ ದುಂಬುಲ ವಿಜಯನೆ ಪಡೆಪುನಕಲು ಇಂಚಿನ ನಿಶ್ಚಯ ಬೊಕ್ಕ ನಸೆಟ್ಟು ಉಪ್ಪುನಂಚಿನಕಲು ಇಂಚಿನ ಮಸ್ತ್ ಶ್ರೇಷ್ಠ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನಕಲು ಮಸ್ತ್ ಪ್ರೀತಿ ಮಾತ ಜೋಕ್ಲೆಗ್ಲ ಬಾಪ್ತಾದಾರ್ನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ವರದಾನ ಪ್ರತಿ ಸೆಕೆಂಡ್ ಅಂಜನೆ ಪ್ರತಿ ಸಂಕಲ್ಪದ ಮಹತ್ವಕ್ಕೆಯನ್ನು ತೇರಿದು ಜಮದ ಖಾತೆಯನ್ನು ಸಂಪನ್ನ ಮಲ್ತೊನ್ನಕೊಲೆ ಸಮರ್ಥಾತ್ಮ ಭವ ಸಂಗಮ ಯುಗೊಟ್ಟು ಅವಿನಾಶಿ ಬಾಬನ ಮೂಲಕ ಮಾತ ಸಮಯಡ್ಲ ಅವಿನಾಶಿ ಪ್ರಾಪ್ತಿಲಾದೊಪ್ಪುಂಡು ಇಡೀ ಕಲ್ಪುಡು ಇಂಚಿನ ಭಾಗ್ಯ ಪ್ರಾಪ್ತಿ ಮಲ್ತೊಂಡ್ರೆ ಒಂಜೊಂಜಿ ಸಮಯವಾದುಂಡು ಐನೇರ್ದವರ ನಿಕ್ಲ ಸ್ಲೋಗನ್ ಆದುಂಡು ಇತ್ತೆ ಇಜ್ಜಂದಿತ್ತಂಡು ನನ್ನ ಏಪುಗಳ ಇಜ್ಜೆ ಒವ್ವೆ ಶ್ರೇಷ್ಠ ಕಾರ್ಯ ಮಲ್ಪೊಡೊಂದಿತ್ತಂಡು ಲೈನ್ ಇತ್ತೇನೆ ಮಲ್ಪುಲೆ ಈ ಸ್ಮೃತಿರ್ದು ಏಪಲ ಸಹ ಸಮಯ ಸಂಕಲ್ಪ ಅತಂಡ ಕರ್ಮ ವ್ಯರ್ಥವಾದ ಕಲೆವುಜಿ ಸಮರ್ಥ ಸಂಕಲ್ಪಡ್ದು ಜಮದ ಖಾತೆ ಸಂಪನ್ನ ಆದು ಬಿಡ್ಪುಂಡು ಬೊಕ್ಕ ಆತ್ಮ ಸಮರ್ಥ ಆದು ಬಿಡ್ಪುಂಡು ಸ್ಲೋಗನ್ ಪ್ರತಿ ಪಾತೆರ ಪ್ರತಿ ಕರ್ಮದ ಅಲೌಕಿಕತೆನೇ ಪವಿತ್ರತೆಯಾದೊಂದು ಸಾಧಾರಣತೆಯನ್ನು ಅಲೌಕಿಕತೆಡು ಪರಿವರ್ತನೆ ಮಲ್ತು ಬಿಡ್ಲೆ ಅಚ್ಚ ಓಂ ಶಾಂತಿ.